ಜನಕ್ಲೇನು ಮಂಗನೇ ಅನ್ಕೊಂಡು ಮಗ ಫಾರಿನರ್ಸ್ ನಗಲು ಬತ್ತೆರಡ ಎಡ್ಡೆ ಲೂಟ್ವೆ 50,000 50,000 Which place? This one? ಒಂದು ಮ್ಯಾಪ್ ಮಾಡ್ದಿತ್ತು ಮೊಗಲೇನು ಪೂರ ನಂಬರ್ ಅಲ್ಲಿ ಒಟ್ಟು ರಾಶಿ ರೇಟ್ ಮಾಡ್ತಾರೆ ಮೊಗಲ್ ಅದ್ರ ಕಮ್ಮಿ ಇದ್ದೆ ಐಕಲ್ ಐಕಲ್ ಬಣ್ಣದದು ಪಾತಾರ ಐಕಲ್ ಇದೇರ್ದಾಗಲ್ ಬಂಡಿ ಹೊಡೆ ರಪ್ಪ ಐಕಲ್ ನಮ್ಮಣ್ಣ ಇಂಡಿಯಾದಾಗಲ್ ಅಣ್ಣ ಅಂತ ಅಣ್ಣ ಶಾರ್ಪ್ ಇಪ್ಪೇರು ಈ ಫಾರಿನರ್ಸ್ನಾಗಲ್ ಕೆಲವೇ ಪೂರ ಇಪ್ಪ ಅಗಲ್ ಪಣ್ಣಿಲೆಗ $1 ಕೊರ್ದು ಬಿಡ್ಪೇರು ಅಗಲ್ ಕೆಲವರು $1,000 $500 ಇಂಚನೆ ಅಣ್ಣ ಐಕಲ್ $1,000 ಪಂಡ ಇಂಡಿಯಾದ 80,000 ಮುಟ್ಟ ಹಾಕೊಂಡು ಅಗಲೆ ಬೋಡ ಏನೋ ದೊಡ್ಡ ಉಂಡು ಅಗಲೆದ ಈ ಬಿಲ್ಡಿಂಗ್ದ ಅಪ್ಪೆ ಸೈಡ್ ಒಂಜಿ 10 ನಿಮಿಷದ ಆದಿ ಉಂಡು ಅಂಕಲ್ ಬೇಲೆ ಮಲ್ಪನಲ್ಲ ರೆಸ್ಟೋರೆಂಟ್ ಜಾಸ್ತಿ ದೂರ ಇಜ್ಜಿ ಅಲ್ಲೋರಿ ಬಲೆ ಬಿಡೋಂದಲ್ಲೇ ಪಡ್ದು ಬಲೆ ಬಾಡಂಬ ಐತೆ ಮೊಲ್ಲಕ್ಕೆಲ್ಲ ಬಲೆ ಪುರ ಇತ್ತಂಡಪ್ಪ ಎಲ್ಲ ಬಾಡ್ದೇರು ಬಲೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ತುಳುನಾಡದ ಜನಕ್ಕೆ ಸಪೋರ್ಟ್ ಮಲ್ಪಲೆ ಒಂದಲೆ ಕಪ್ಪೆ ಬಂಡಸ್ತಲೆ ಮಲ್ಲ ಮಲ್ಲ ಬಂಡಸ್ತಲೆ ಎತ್ತೇತ್ ಮಲ್ಲ ಥ್ಯಾಂಕ್ ಯು ತಿರ್ಗಾರ ಬಂದಿದೆ ಚೈನೀಸ್ ನಾಗ ಪ್ಲೇಸ್ ಎಡ್ಡೆ ಹಣ್ಣು ಮಲ್ಪತ್ತು ಪೂರ ಮಸ್ತ್ ಜನ ಪೂರ ಎಂಜಾಯ್ ಮಾಡ್ತಾರೆ ಟೈಮ್ ಪಾಸ್ ಪೂರ ಮುಂಚೆ ಸನ್ಸೆಟ್ ಹಾಕೊಂಡು ಮಸ್ತ್ ಫಾರಿನರ್ಸ್ ನಗಲ್ ಪೂರ ಮಸ್ತ್ ಅಡ್ಡೆ ಪ್ಲೇಸ್ ಮೊಸಳೆ ಉಂಡು ಕರ್ಬದ ಬೋಟ್ ಒಂದು ತಾಲಿ ಬಣ್ಣದ ಮರದ ಲೆಕ್ಕನೆ ತಾಲಿ ಬಂಡ ನೆಟ್ ಸನ್ಸೆಟ್ ಮುಂದೆ ಕಡ್ಲೊಂದು ಪೂರ ಕಡ್ಲತ್ತೆ ಆ್ಯಪಲ್ ಪೂರ
Papa. I love you, Daddy. I love you, Mommy. ಚಿಡರ್ ಪ್ಲೇ ಸ್ಟೋರ್ ಪಂಡ ಜೋಕ್ಲೆ ಪೂರ ಗೊಬ್ಬೆರೆ ಉಂಡ ಮೂಲ ಪೂರ ಜೋಕ್ಲೆ ಗೊಬ್ಬೆರೆಗ್ ಚಿಡರ್ ಹೋಟೆಲ್ ಉಂಡು ಅಂಚಿದ ಮಲ್ಲ 5 ಸ್ಟಾರ್ ಹೋಟೆಲ್ ಎಲ್ಲ ಪೂರ ಬ್ರೇಕ್ಫಾಸ್ಟ್ ಮೆನು ಹೋಟೆಲ್ ಸ್ಲಿಪ್ ವೇ ಒಂದು ಎಂಟ್ರೆನ್ಸ್ ಮುಲ್ಪ ವಾಟ್ ನೇಮ್ ದಿಸ್ ಒನ್ This one, Matembere. ಹಾಂ Tembere. ಹೆಂಬೇರೆ Tembere. Eating for God. ಒಂದು ಗಿರಿಂಗಿದ ತಪ್ಪು ಒಂದು ಮುಗಲ್ ಮುಲ್ಪ ಅದೇನು ಪೇರು ಇಂಡಿಯಾ ಈಟಿಂಗ್ ಕೌ ದಿಸ್ ಒನ್ Cow. ಕೌ ಈಟಿಂಗ್ ಇಂಡಿಯಾ India no kalangon dia. Tanzania eating is. ತಂಜಾನಿಯಾ ಈಟಿಂಗ್ ಪೀಪಲ್ ಮೊಗಲ್ ಐಕ ನೀರುಳ್ಳಿ ಟೊಮೆಟೊ ಕೊತ್ತ ಬಾಡಿಯರು ಆಡಾಡೆ ಕಾಯಿ ಅವೇನು ಬೇಯ್ಪಾಯರು ತಿನ್ನಿ Anak kambing.